ಶ್ರೀ ಮಲಯಾಳ ಚಾಮುಂಡಿ ಪ್ರಸನ್ನ ಮಲಯಾಳ ಚಾಮುಂಡಿ ದೈವಸ್ಥಾನದ ಎದುರು ಇನಿ ಮಹಾದ್ವಾರ ನಿರ್ಮಾಣ ಆಗ್ತದೆ ಐನು ಲೋಕಾರ್ಪಣೆ ಮನ್ಪುನಂಚಿನ ಎಡ್ಡೆ ಕೆಲಸ ಎಡ್ಡೆ ಮುಹೂರ್ತಡ್ ಇನಿ ಆಂಡಿ ಊರದ ಸಮಸ್ತರ್ನ ಜನಕ್ಲನ ಎದುರು ಸಮಸ್ತ ದಾನಿಲ್ನ ಕೊಡುಗೆ ಅದು ಇನಿ ಮಹಾದ್ವಾರನ ಮಲಯಾಳ ಚಾಮುಂಡಿ ಅಪ್ಪೆಗೆ ಪೂರ ಊರದಕ್ಕನ ಪರವಾದ ಮನಪೂರ್ವಕವಾದ ಲೋಕಾರ್ಪಣೆ ಮಂತದಲ್ಲ ನನಾತ್ ಇಡೇ ಬರ್ಪುನ ಭಕ್ತರು ಹೆಚ್ಚಿನ ಸಂಖ್ಯೆಡ್ ಬರಡು ಅಂಚನೆ ಕ್ಷೇತ್ರದ ಅಭಿವೃದ್ಧಿ ನನಾತ್ ಹೆಚ್ಚಾವಡು ದಕ್ಷಿಣ ಕನ್ನಡ ಜಿಲ್ಲೆಡತ್ತಿ ಕರ್ನಾಟಕಡತ್ತಿ ದೇಶಡೆ ಈ ದೈವಸ್ಥಾನಕ್ಕೆ ಕೀರ್ತಿಯಾದ ಬರೋಡು ಪಂತಿನಂಚಿನ ಪಾತೆರ ಈ ಮಣ್ಣದು ಸತ್ಯಾದ ಉಪ್ಪಾಡು ಬಂದು ಊರಾ ದೇವರೆಲ್ಲ ಪ್ರಾರ್ಥನೆ ಮಂತಂದು ಈ ದ್ವಾರನೇ ಲೋಕಾರ್ಪಣೆ ಮನ್ಪ ದೇವಸ್ಥಾನಕ್ಕೆ ಬುರ್ದು ಕೊರೊಂದಿಲ್ಲ ಈ ಮಾತು ಕಾರ್ಯಡೆ ಸಂಪೂರ್ಣವಾಗಿ ತೊಡಗಿದ್ದೀನಿ ಗೆಳೆಯರ ಬಳಗ ಮಲಯಾಳ ಕೊಡಿ ಅಂಚನೆ ಇಂಕ್ಲೆಗೆ ದುಂಬುದ ಮುಕ್ತೇಶ್ವರ ನಂಚಿನ ಶ್ರೀಯುತ ಶ್ರೀಧರ್ ಬಕ ಮಹಾಧಾನ್ಯ ನಂಚಿನ ಶಂಕರನ್ನೇ ಅಂಚನೆ ಊರದ ಸಮಸ್ತೆರ್ಲ ಇತ್ತೇರೆ ಐತೊಟ್ಟಿಗೆ ವ್ಯವಸ್ಥಾಪನಾ ಸಮಿತಿ ಇಲ್ಲ ಎಂಗಳೊಟ್ಟಿಗೆ ಒಂಜಿ ಎಲ್ಲಿಯ ಮನಸ್ತಾಪದ ಬೊಕ್ಕ ವ್ಯವಸ್ಥಾಪನಾ ಸಮಿತಿದ ಕುಲ್ಲ ಎಂಗಳೊಟ್ಟಿಗೆ ಭಾರಿ ಶೋಕುಡು ಕೈ ಜೋಡದೇರೆ ಇತ್ತಿನ ಮನಸ್ತಾಪನೆ ಎಂಗುಲ್ಲ ಬುರ್ತ ಅಕುಲ್ಲ ಬುರ್ತೇರೆ ದ್ವಾರ ಎನ್ನಲೆ ಕಡೆ ಟ್ವಿಟರ್ ಅತ್ತಿನ ಸಾಮಾಜಿಕ ಜಾಲತಾಣ ಮಸ್ತ್ ಪುದರ್ ಮಂತಿತ್ತು ದಾದನ ಎಲ್ಲಿಯ ಸಮಸ್ಯೆಲಿತ್ತು ಆ ಸಮಸ್ಯೆನ ಎಂಗುಲು ಬಗೆಹರಿಸದ್ದು ದೇವಸ್ಥಾನದ ಬೊಕ್ಕ ಊರದ ಹಿತಗೋಸ್ಕರ ಒಂಜೇ ಲೆಕ್ಕ ಕೆಲಸ ಮನ್ಪುನ ಪಣ ತೊಡ್ದ ದೇವರ ದುಂಬುಗಳ ಇಂಚನೆ ಕೊನದು ಪೋಡ ಬಂದು ಆ ದೇವರಡ ವಿನಂತಿ ಮಂತದ್ದು.